ಈಶ್ವರ ಉಲ್ಲೇರು ಈಶ್ವರ ದೇವರು ಪಾರ್ವತಿಯ ಬಂಡರಿಗೆ ಯಾನೊಂಜಿ ವನವಾಸ ಬಿದಾಡುವ ಐತೆ ಪಾರ್ವತಿ ಅಂತ ಅಲ್ಲಿಗೆ ಯಾನ ಬರ್ತಾರೆ ಅಜ್ಜಿಜ್ಜವು ಕನ್ನಡ ಬಿಡದು ಒಟ್ಟು ಬೋರ ಬೆಳ್ಳಿ ಆನನ ಮೋನೆ ಕೊಂಡು ತುವಾರಜ್ಜಿ ಪೊನ್ನಣ ಮೋನೆ ಆನ ತುವಾರಜ್ಜಿ ಅಂತ ಐತೆ ಪಾರ್ವತಿ ಅಂತ ಈರು ಈರ್ನಾತೆಗೆ ಯಾನ್ ಎನ್ನಾತೆಗೆಪ್ಪೆ 14 ವರ್ಷದ ವನವಾಸ ಅಂತ ಮತ್ತೊಂದು ಬರ್ಕ ಇರ್ನಲ್ಲ ಸಂಬಂಧ ಬರ್ಚಿ ದೂರ ದೂರ ನೆನಪು ಪನಿನ ಪಾತ್ರ ಕೇನಂದ್ರೆ ಈಶ್ವರ ಉಂಟು ಪಾರ್ವತಿ ಬಿದಾಡಲಿಲ್ಲ ವನವಾಸದ ತನು ಮಧ್ಯಸ್ಥನು ಕೈಲಾಸಡು ಇಪ್ಪುನಗ ಮೂಲ ಈರ್ಲೆಕ್ಕಂತಿದೆ ಚಿಪ್ಪಿಡು ನೀರು ದೀದು ಪ್ರಾಣದಾಗಮನ ಪರಗಿದ್ದು ಕಾರು ಮಿತ್ತು ಮಂಡೆ ಬಿಂಡದೆ ಅಮಸ್ವರನು ಪಾರ್ವತಿ ಈಶ್ವರನ ಬೆರಿಕೆ ಬಿಡುವಂತ ಯವ್ವಂಜಿನ ಭೂಮಿ ಅನಾರ್ಥ ನಡಪು ಲೋಕಾರ್ಪಣದ ದೇವರು ಯಾನು 84 ಕೋಟಿ ಜೀವರಾಶಿಗೆ ಜನ್ಮ ಕೊಡ್ತಿನ ಪರಮಾತ್ಮ ಯಾನು ಒಂದೇನೊಂಜಿ ತೂಪಾಯ ಬರೊಚ್ಚಿ ಬಂತೆ ವನವಾಸ ಆಲ್ಮಲ್ತ ಐನು ತುಯ್ಬಕ್ಕ ಐತು ಮೋಕ್ಷ ಮಲ್ಪಂದೆ ಒರಿಂಡ ಯಾನು ಜಗತ್ತದ ಒಡೆಯ ಅಪ್ಪಜಿ ಧರ್ಮಕ್ಕೆ ಈಶ್ವರ ಅಭಯನೆ ಮಾಲಾತಿ ದೇವಿನ ಪುಣ್ಯ ಗರ್ಭಡು ಒಂದೊಂದು ಬಾಲ್ಯನ ಶಿಸ್ತು ಬಂದಿ ಕುಲಾವರಿ ಪರೆ ಬೋಡ ದಾನಿಗೆ ಆಗಾಡು ಕುಲಾಡು ಬರ್ತದೆ ಕೊಡಕೂರ ಕ್ಷೇತ್ರದ ಲಿಂಗ ಸ್ಥಾಪನೆ ಆದ ಮುಗಿದು ಬೈದೆ ತುಪ್ಪದ ಗಟ್ಟೆಡಿ ಎನ್ನ ಮನಸ್ಥಾನ ತಿಪ್ಪಿಡು ಕೊಡ್ತಿನ ನುಪ್ಪೆ ಅನ್ ಸ್ವೀಕಾರ ಮಾಡಿ ಧರ್ಮದ ಹುಲ್ಲರ ಕಾಲಲಾಗ್ತದೆ ಕಣ್ಣನ ಗಂಜಿಗೆ ಬೆಂಜನ ಬಾರ್ದು ಉಂಡಿ ಮನಸ್ಸು ಬಂತು ಕೊಡಗೆ ಬಂದಾರಲ್ಲ ಮುಡೈ ಭೋಜನ ಶಾಲೆ ಕುಲೋದು ಪುನಃ ನೂರುಬಾಲು ಬಿಗಾಲ ಬೇಸಾರ ಯಾನು ಕೊಡಗೆ ಬಂದಾರಡೊಂಜಿ ಬಂದೆ ಒಂದು ಸೇವೆ ದಡ್ಡೆ ಮಲ್ಪುಗ ನನ್ನ ಯಾನೋಲ್ಲ ಕುಳ್ಳುನ ಮನೇಟು ಮಲ್ಪು ನಿಂತಿ ಮನೇಟು ಮಲ್ಪು ಕುಳ್ಳು ನನ್ನ ಮನೆ ಎತ್ತಿ ಮಲ್ಪು ಕೊಡಗೆ ಬಂದವರು ಬಂಡೇರು ಧರ್ಮಣಕಾರ ಕ್ಷೇಮ ದಡ್ಡೆ ಮಲ್ಪನೆ ಮಾತ್ರ ನಮ್ಮ ಕಾಪು ಭಟ್ರನಕು ಮಾತ್ರ ಮಲ್ಪು ನೇರ ಭಟ್ರನಕು ಮಾತ್ರ ಮಲ್ಪು ಐತ ಮನೇನೇ ಬೇಕು ಕೊಡಗೆ ಬಂದಾರಡು ಯಾನು ಬಣ್ಣ ಪಾತ್ರ ವಿರೋಧಪ್ಪನೇ ಚಲವತ್ತು ಕೊಡಗೆ ಬಂದಾರಡ ಮನೆ ಹಂಗಂತ ಬಟ್ರನಿ ಲವ್ ಎತ್ತ ಕೊರ್ಪು ಜೇರು ಬಂಡೇರು ಕೊಡಗೆ ಕೊರ್ಜೇರು ತೊಂದರೆ ಕೊಡಗೆ ಬಂದಾರನ ಪಾತ್ರವನ್ನು ಸರಕು ತುಂಬ ಧರ್ಮಣಕಾರ ಒಂದು ಬಟ್ರೆ ಇಲ್ಲ ಜಾಲು ದಿನಪ್ಪು ನಾನೇ ಬಂಡೇರು ಈ ದೇವ ಇದೀ ಕೊಡಗೆ ಬಂಡಾರ ಬಂಡೇರು ಶ್ಯಾಮದಡ್ಡೆ ಮಲ್ಪರೆ ಮನೆ ಕೊರೋಡಿಗೆ ಬಂಡೇರು ಬಟ್ರ ಬಂಡೇರು ಅವು ನಿನ್ನೆ ಜಾತಿ ಮುಟ್ಟುಂಡ ಜಾತಿ ದಿಕ್ಕೇಲ್ವ ನೀವು ನನ್ನ ಜಾತಿ ಏಳು ಗಿಂಡೆ ಕೋಪ ತಾಳಿಯೇ ಎಡತ ಕೈಗೆ ಮಂಡ್ಯಗೆ ನೀವು ಒಂದು ತಿರಪ ಬತ್ತೆ ನಾಲ್ಕಾರ ಬಿಂದ ರಡ್ಡಕಾರ ಮಾನವಾಗ ಪಾರಭಕ್ಷಣ ಮೂರು ವಾಂತ್ಯ ಬಾಂತ್ಯ ಸುರ್ವಾನ್ ಯಾರು ಕೊಡಗೆ ಬಂದಾರ ಚಾವಡಿ ಹೊತ್ತು ಮುಟ್ಟಾಗ ಬಟ್ರ ಧರ್ಮಣಕ ಸೇಮೆದ ಮನೆ ತುಂಬ ಮತ್ತದು ಜಾಲ್ಡ್ ದೀದು ಕೊಡಗೆ ಮಣ್ಣಾರ ಲೆಕ್ಕದ ಬಂಡಿ ಆಯ್ ಜೋಗದ ನರಮಾನ್ಯ ಮಾಯಕದ ದಾಲ ವ್ಯಕ್ತಿಯ ಅವಳು ಆಗಿ ನೆರಿಯ ಅವಳು ಪೂರ ಇಂಚಂಚ ಸುರುವಾನ್ ಬಂಚಿ ಬೇಜ ಮತ್ತು ಹುಂತಾರೆ ಅಪ್ಪಜಿ ಅಯಗಂಚ ಸೇಮೆ ದಡ್ಡೆ ಮಂತ್ ಕೊಡ್ಲಿ ಬಟ್ಲಿನ ಬಂದ ಅಂಚು ಕುಳ್ಳಿ ಸಿರಿಗಡ್ಡ ಉಳ್ಳ ಆದ್ರೆ ಒಂದು ಪೊಣ್ಣು ತಿಪ್ಪಿಗೆ ತೊಂಡೆ ಕಟ್ಲವರಿಂದ ಗೊತ್ತುಂಡ ಅಣ್ಣ ಗುರಿದು ಒಡ್ಡಿ ನೀರು ಸಿಕ್ಕು ಚಪ್ಪೆ ನೀರನ್ನು ದೇವರ ಸೃಷ್ಟಿ ಮಾಡ್ತಾಯ ಬಟ್ಟೆಗೆ ಎತ್ತುಕೊಂಡೆ ಸರಿಯದು ಬಂಜಿ ಬೇಡ ಕಮ್ಮಿ ಕೋಳಿ ಕಂಡಾಲ அப்படின்னா ಬಾಲೆಗೆ ಧರ್ಮಣಕಾರ ಕೊಡಗೆ ಬಂದಾರೆ ಎಂದು ಬಬ್ಬು ಒಂದು ಉದಾರದಿತ್ತೆ ಕೋರಿ ಕಕ್ಕೆದಾರಕಾರ ನಾಶವಂತ ಜೀವವಂತಿನೆತ್ತು ಸಿರಿತೊಂಡ ಉಳ್ಳಾದಿ ಕ್ವಾರ್ದಬ್ಬು ಉದಾರದಿತ್ತೆ ಬ್ರಹ್ಮತ್ವ ಪರ್ತೆ ಅಂತ ಕೊಂಚ ಭಾರಿ ಒಳ್ಳ ಉದಾರದಿ ಬಬ್ಬು ಈ ಜಗತ್ತಿನ ವೈದ್ಯನಾಥ ಆದ ನೆರಳ ಕೊಂಚ ಹೊರ ಕೊಡ್ತೀವಿ ಹಲವಾರು ನಾಮನ್ನು ಧಾರಣೆ ಮಾಡ್ತಾ ಬೈದ್ವಿ ನಿಮ್ಮ ಮಾತ್ರ ಕೆಲವು ಉದಾರ ಹೆಚ್ಚು ಬರುತ್ತೆ ನನಗೆ ಗೊತ್ತಿಲ್ಲ ಬಬ್ಬು ಹೋರ್ತಪ್ಪು ವೈದ್ಯನಾಥೆ ಎನ್ನ ಪುಡುತ್ತಿನ ಪುದಾರೊಂಜಿ ಬೇತೇನು ಕಿಂಜ ಬಾಲೆ ಪುದಾರ್ ದಿಲಕ ಮೋಕೆರ್ಲೆಪ್ಪೆರ ಕಿಂಜ ಬಾಲೆ ಪುಡುತ್ತಿನ ಪುದಾರೊಂಜಿ ಬೇತೇನು ಶಂಭು ಒಂದು ಜಾತ ಕೊಡುವ ರಾಶಿ ಬೈದು ಆಂಡ ಇಂಚಿತ್ತನ ಒಂಜಿ ಪವಿತ್ರವಾಯನ ಬೇ ಮಾಯಾ ಉನ್ನೊಂಜಿ ಜನಾಂಗದ ಪಾಲಿಗೆ ಅಂತಿದ್ದೀನಿ ರಾಜ್ಯವನ್ನು ಕುಲಪಾದು ಸರ್ವ ಜಾತಿನ ಪೀಠೋಡು ಕುಲ್ಲಾದು ಎನ್ನ ಸೇವೆ ಜ್ಞಾನ ಎನ್ನ ಬಂದುಂಡ ಮಲ್ಪಾದು ಎಲ್ಲದ ಮಡಕರ ನಟ್ಟಿಲ್ಲು ಮನಸ್ಥಾನ ಬ್ರಹ್ಮತ್ವ ಒಂಜಿ ಬಂಗಾರದ ಮುಗ ಕೊರಿಯಡ್ಡಲ ಇಡಮುಟ್ಟ ಕಂತು ಕೊರಿಪಿನ ಮಾತ್ರ ಐದು ನನ್ನ ಜಾತಿಯವು ಭಕ್ತೊಂಜಿ ಕುಲೋಕು ಧರ್ಮಡಕಾರ ಒಂಜಿ ಕಿನ್ಯ ಚಿಲ್ಲರ ಒಂಜಿ ಒಂಟಿ ಬಂಜಿರ್ಲಿಗೆ ನೇಮ ಆಪುನ ಮೂಜಿ ಜಾತಿ ನನಗೆ ಎನ್ನ ಕೋರ್ದ ಸಾನುಡು 15 ಭೂತತ್ತಲ್ಲ ಒಂಜೇ ಜಾತಿ ಸಾಕಿನಿ ಸರಿ ಜೀಟಿಗೆ ಬತ್ತೊಂದು ಲಾಯನೆ ದರ್ಶನ ಮಲ್ಪುನ ಲಾಯನೆ ದೀಪದ ಬಟ್ಟಲು ಬತ್ತೊಂದು ಲಾಯನೆ ವಾಮ ಉದ್ದಿರಿಗೆ ಮಲ್ಪುನ ಲಾಯನೆ ದಡಿ ಕೊಡಿ ವೈಪುನ ಲಾಯನೆ ದನಿಗೆ ಮೂರ್ತ ಮಾತ್ರ ಎನ್ನ ಗ್ರಾಮ ಇತ್ತದ ಬಾಡು ಮೂರ್ತ ದನಿಗೆ ಅಪನಗ ಏತ ಹಕ್ಕು ಏತ ಪವಿತ್ರತೆ ಅಕಲಡೆ ಬುರ್ದು ನಿಗುಲತ್ ನಿಗಲೆಲ್ಲ ಕಲೆಲ್ಲ ಬುದ್ಧಿ ದಾನಿ ಬಂದುದೆ ವಿಚಿತ್ರ ಒಂಜಿ ಮಾಯ ಒಂದೊಂದು ಕ್ಷೇತ್ರ ಕಾಟುಗಾಲನಿಗೆ ಎತ್ತದ ಗುಂಟು ರಸದೆಪ್ಪನ ಬರ್ಚಿ ದಾನಿ ಕೊಡ್ತಾರಲೆ ಕಾಲವಾಕೋಶ ನಿಮಿಟ್ಟ ಕಾದಾರ ಧರ್ಮದಾದ ಬಂದ್ಬಿಟ್ಟಿಗೆ ಅಣ್ಣ ಕೋರ್ತಪಸಾನ 100 ವರ್ಷದ ಕಲಾವತಿ ದಾನಿಂತಾರೆ ನಂಗು ತೂಪಿನ ಯೋಗಂಡ ಅನ್ಬೋದು ದಾನಿ ಕರ್ತಲೆ ನೂಲ್ಬಾಡಿ ಕರ್ತಲೆ ನಮಗೌತು ವರದಿ ಕೂಡ ಅಂಜಿನ ಯೋಗ ಬೋಡು ಅವನಗ ಕಾಲತ್ತ ಗಂಟು ವರ್ಷದ ಸೇವೆಯಿನಿ ಒಂದೊಂದು ಪೂರ್ಣತೆಯ ಸ್ವೀಕಾರ ಮಂತ್ರ ರಾಜ್ಯ ಮಾಂಗನೆ ಬರ್ತಾನೆ ಆರಿಷ್ಟು ನಪ್ಪೆಡ ಕಡಿದುಕೊರಲ್ಲ ಎಲ್ಲೆರದರ ಕನೆತ್ತ ಲೆಕ್ಕಾಚುರೆಂದು ಜತ್ತಿ ಬಿದಾಡುವ ಜತ್ತಿನ ಕಡಿಕಲ ಮಿತ್ತಾಯನ ಫರಿಕಲ ಅನುಗ್ರಹ ಮಾಡ್ತಾನ ಕಾಲವಂಜಿ ಕೈಯೊಡ್ಡ ಧರ್ಮಕ್ಕೆ ಕ್ಷೇತ್ರ ಮಾಡ್ಕೊಂಡು ಯೋಗ ಎಂಕಲೇ ಕೊರಲ್ಲ ಅನ್ನೋ ಗ್ರಾಮ ತೀರ್ಮಾನ ಗ್ರಾಮದ ಅಂಚ ತಂದ್ರೆ ದೇವರ ಮಲ್ಲೆ.